ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಟ್ರಸ್ಟ್ ಕೂಡ್ಲನಗರ ಘಟಕದ 2ನೇ ವರ್ಷದ ಗೌಜಿ ಕೂಡ್ಲದ ಪುರಭವನ ನಡೆತಂಡೆ ಉದ್ಯಮಿ ಜಯರಾಮ್ ಶೇಖ್ ಬೊಕ್ಕ ಪದ್ಮಾವತಿ ಕಾರ್ಯಕ್ರಮ ಉದೀಪನ ಮಾಡಿದರು. ಕೂಡ್ಲದ ಪುರಭವನವು ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಕೂಡ್ಲನಗರ ಘಟಕದ 2ನೇ ವರ್ಷದ ಲೇಸ್ ನಡೆತಂಡೆ ಉದ್ಯಮಿ ಜಯರಾಮ್ ಶೇಖ್ ಬೊಕ್ಕ ಪದ್ಮಾವತಿ ಶೇಖ್ ಕಾರ್ಯಕ್ರಮ ಉದೀಪನ ಮಲ್ತೇರು. ಯಕ್ಷನಾಟ್ಯ ಗುರು ಅಶೋಕ್ ಬೋಳೂರು ಮೇರೆಗೆ ಸಮ್ಮಾನದ ಮರ್ಯಾದೆ ಮಲ್ತೇರು. ಗಿಲ್ಬರ್ಟ್ ಮೆಂಡೋನ್ಸ ಬೊಕ್ಕ ರಾಮಚಂದ್ರ ಶೆಟ್ಟಿಗೆ ಸಹಾಯಪಣವು ಎಲ್ಲೂರು ರಕ್ಷಿತಾ ಕದ್ರಿ ಬೊಕ್ಕ ಅಮೃತ ಕುಮಾರ್ ಪುತ್ತಿಗೆ ಮುಕ್ಲೆಗ್ ಯಕ್ಷಬಾಲ ಬಿರ್ಸೆಲೆಂದು ಮರ್ಯಾದೆ ಮಲ್ತೇರು. ಕುಡ್ಲ ಮಹಾನಗರ ಪಾಲಿಕೆ ಸದಸ್ಯರು ಪ್ರವೀಣ್ ಚಂದ್ರ ಆಳ್ವ ಪಾತಿರ್ದು ಇತ್ತಿದ ಜನಕಲು ನಮ್ಮ ಸಂಸ್ಕೃತಿ ಪಾಲನೆ ಮಲ್ಪುನ ಕಮ್ಮಿ ಆವೊಂದುಂಡು ಗ್ರಂಥ ಓದುಜೇರು ಯಕ್ಷಗಾನೋಡ್ದು ನಮ್ಮ ಸಂಸ್ಕೃತಿ ಸಂಸ್ಕಾರವನ್ನು ಕಲ್ಪೊಳಿ ಯಕ್ಷಗಾನೋಡ್ದು ಸರ್ವಧರ್ಮ ಸೌಹಾರ್ದತೆಯ ಬುಳಿಯವಾಡು ಪಂಡೇರು. ನಮ್ಮ ಸಂಸ್ಕೃತಿನಿ ಬೊಕ್ಕ ಇನಿ ನಮ್ಮ ಜನಕಲು ಗ್ರಂಥಲೇನು ಅದು ಪಡು ಅವು ಆತನ ಒವೇ ನೇನು ನಮ್ಮ ಓದುನು ಕಮ್ಮಿ ಆಂಡ ಯಕ್ಷಗಾನದ ಮುಖಾಂತರ ಆ ದೇವರನ್ನ ಒಂಜಿ ಆ ಎಂಚಿನ ವಿಷಯ ಉಂಡು ನಮ್ಮ ಆ ಒಂಜಿ ಸಮಾಜೋಡು ನಮ್ಮ ಎಂಚೋ ಪೋಡು ಪನ್ಪುನಂಜಿನ ದೆತ್ಕು ತೋಚ್ಪವನ ಅಂಚಿನ ಒಂಜಿ ಕಲೆ ಎತ್ತು ನಾವು ಯಕ್ಷಗಾನ ಇನಿ ಯಾನು ಈ ವೇದಿಕೆಡು ಒಂಜಿ ಅವಕಾಶನ ಇನಿ ಯಕ್ಷಗಾನಡು ನಮ್ಮ ಇಡೀ ಜಿಲ್ಲೆಡು ಎಂಚಿನ ಆ ಒಂಜಿ ಸಂಸ್ಕೃತಿ ನಮ್ಮ ಸರ್ವಧರ್ಮದ ಆ ಒಂಜಿ ಪ್ರೀತಿದ ಒಂಜಿ ಸಂದೇಶನ ಕೊರ್ಪುನ ಅಂಚಿನ ವ್ಯವಸ್ಥೆ ಅವಡು ದುಮ್ಮೂರ್ದಿಂಚ ಯಕ್ಷಗಾನಗೆ ಸರ್ವಧರ್ಮೀಯರ್ಲ ಸರ್ವ ಜಾತಿದ ಕುಲ್ಲ ಇನ್ನು ಪ್ರೋತ್ಸಾಹ ಮಂದಿರ ಇನ್ನು ಆ ಕಲೆಗೆ ಸಂಪೂರ್ಣವಾದ ಇನ್ನು ತೂದು ಸಂತೋಷ ಪಡ್ತಾರೆ ಅಂಚದು ಪುನಗ ನಮ್ಮ ಜಿಲ್ಲೆಡು ಸವಾರ್ಥ ಒರಿಯರೆ ಯಕ್ಷಗಾನ ನಾಂದಿ ಆವಡು ಪಣ ಶ್ರೀದೇವಿ ಬರವಕೂಟ ಸಂಸ್ಥೆನ ಗುರುಕಾರ್ಯರು ಸದಾನಂದ ಶೆಟ್ಟಿ ಪಾತಿರ್ದು ಸಂಸ್ಥೆ ಕಟ್ಟದು ಬುಳೆಪಾಯರ ಬಾರಿ ಬಂಗ ಐಟಿ ಎಡ್ಡೆ ಕೂಟ ಇತ್ತಂಡ ಎಡ್ಡೆ ರೀತಿಡು ಬುಳೆಪ ಒಂದು ಪೋಲಿಂದು ಪಡ್ ಅಂಚ ಇಂಚಿನ ಸಂಘಟನೆ ಮಲ್ಪರ ಭಾರಿ ಕಷ್ಟ ಉಂಡು ಕಲಾವಿದರು ಕಲಾಭಿಮಾನಿಗಳು ಮಾತೆರ್ಲೊಲ್ಲೇರು ಎಂಗಲ್ಡ ಎಡ್ಡ ಟೀಮ್ ಉಂಡು ಟೀಮ್ ಪಂಡ ಒರಿಯರ್ದೊರಿ ಬಿಗಿನಕಲು ಅಕಲು ಮನಪೂರ್ವಕ ಅದು ಬೇಲ ಮಲ್ಪನಕಲು ದಯಪಂಡ ಎನಂಡ ಪಲ ಕೆಲವರು ಅಕಲು ಒಟ್ಟುಗುಲ್ಲ ಎಂಕಲು ಅಂಚ ಯಾನ್ಲ ಅಕಲ್ಡಪ್ಪ ಮೂಲು ಇಲ್ಲ ಮಾತೆರ್ಲ ವೇದಿಕೆ ಇದ್ನಕ್ಲೆ ಮಾತೆರೆಲ್ಲ ಯಾನ ಉಡಲ್ಜಿಂಜಿನ ಸೊಲ್ಮೆನ್ಸ್ ಅಂತದು ಪಟ್ಲ ಫೌಂಡೇಶನ್ ತಾಪಕೆರೆ ಪಟ್ಲ ಸತೀಶ್ ಶೆಟ್ಟಿ ಪಾತೆರ್ದು ಕಲಾವಿದರಿಗೆ ಮಾತ ರೀತಿಡ್ಲ ಸಮಸ್ಯೆ ಎದುರಾಪುಂಡು ಕಲಾವಿದರನ್ನ ಎಡ್ಡೆಪ್ಪುಗು ಮಾತೆರ್ಲ ಕೆಲಸ ಮಲ್ಪಡುವುದು ಪಂಡೇರು. ಕಲಾವಿದರು ಎಷ್ಟು ತೊಂದರೆ ಪಡ್ತಾರೆ ಎಂಬುದಕ್ಕೆ ಅದುವೇ ಒಂದು ಸಾಕ್ಷಿ ಅಂತ. ಹಾಗಾಗಿ ಎಲ್ಲ ರೀತಿಯಲ್ಲಿ ಕಲಾವಿದರು ತೊಂದರೆಗೊಳಗಾಗ್ತಾರೆ. ಅದಕ್ಕಾಗಿ ಏನಾದರೂ ಒಂದು ಸಂಘಟನೆ ಮಾಡಬೇಕು. ನಾವು ಒಳ್ಳೆಯ ವಿಷಯಕ್ಕೆ ಸತ್ಕರ್ಮದಲ್ಲಿ ನಡೆಯುವವರಿಗೆ ನ್ಯಾಯೋಚಿತವಾಗಿ ನಡೆಯುವ ಕಲಾವಿದರು ಅನ್ಯಾಯ ಮಾಡಿದರೆ ತಪ್ಪಿ, ಅದರಲ್ಲಿ ವಿಷಯವೇ ಇಲ್ಲ. ನ್ಯಾಯಯೋಚಿತವಾಗಿ ನಡೆಯುವಂಥ ಕಲಾವಿದರಿಗೆ ನಾವು ಬೆಂಬಲವಾಗಿ ನಿಲ್ಲೇಬೇಕು. ಆ ಕಲಾವಿದರನ್ನು ಕಲೆಯನ್ನು ಪ್ರೋತ್ಸಾಹಿಸುವಲ್ಲಿ ನಾವೆಲ್ಲರೂ. ಅಡ್ಯರ ಪುರುಷೋತ್ತಮ ಭಂಡಾರಿ, ಪ್ರದೀಪ್ ಆಳ್ವ ಕದ್ರಿ ನವನಿತ ಶೆಟ್ಟಿ, ಚಂದ್ರಹಾಸ ಶೆಟ್ಟಿ, ದಿನಕರ್ ಸುವರ್ಣ, ಹರಿಶ್ಚಂದ್ರ ರಾವ್, ದೇವಿಚರಣ್ ಶೆಟ್ಟಿ, ಸತೀಶ್ ಶೆಟ್ಟಿ, ಕೊಡಿಯಲ್ ಬೈಲ್ ಪಾಲ್ದೆ ತೊಂಡಿರು.